Hi guys, welcome back to my YouTube channel. So, yang pandita ಅಣ್ಣನ ಮೆಹಂದಿದ ವಿಡಿಯೋ ಮಿಸ್ ಆಯ್ತು ನನ್ನ ಮೊಬೈಲ್ ಇತ್ತಿನ ಪೂರ ಅಂದು ಸೊ ತಿಕ್ಕನಾಗ ಪಾಡು ಬಂದಿತ್ತಾನೆ ಸೊ ಅಣ್ಣನ ಮದ್ದಿಮೆದ್ದ ಮೆಹಂದಿದ ಪೂರ ವೀಡಿಯೋಸ್ ಇತ್ತಾನೆ ಸೊ ಪೆನ್ ಡ್ರೈವ್ ಅಂತಿತ್ತೇನು ಸೊ ಐಟ್ಯಾನ ವೀಡಿಯೋಸ್ನ ಪಡ ಮೆಹಂದಿದ ವೀಡಿಯೋನ ದೆತ್ತೊಂದೆ ಅಣ್ಣದ ಅತ್ತಿಗೆ ಕೇಂದು ಸೊ ಅವೇನು ಪಾಡೊಂದುಲ್ಲ ಮೆಹಂದಿದ ವೀಡಿಯೋ ಸೊ ಐಟ್ ವಾಯ್ಸ್ ಓವರ್ ಕೊಟ್ಟಿದೆ ಪಂಡ ಐಟ್ ಕೆಲವು ಗೊತ್ತಾದ ಮಲ್ಪೇರು ಬೊಕ ಯೂಟ್ಯೂಬ್ ರಿಮೂವ್ ಮಲ್ಪೇರು ಪಂಡ ಸಾಂಗ್ ಐಟ್ ಬೊಕ ಹಳದೀಡು ಅರೆಗು ಮಂಜುಲ್ಪುರ ಪೂಜೆನಾಗ ಕಾಲಿಮೈ ಆತ ಉಂಡು ವೇಸ್ಟ್ ಉಂಡು ಬಟ್ ಕಾಲಿಮೈ ಇತ್ತಂಡ ಐಟ್ ರಿಮೂವ್ ಮಲ್ಪೇರು ಸೊ ಐಕ್ ಅದು ಜಾಸ್ತಿ ಅವರ ಹಾಳದಿತ್ತು ಅಪ್ಲೋಡ್ ಮಲ್ತಿತ್ತು ಬಟ್ ಅವ್ರು ರಿಮೂವ್ ಮಾಡು ಸೊ ಐಕ್ ಅದೇನು ಐತ ಡೀಟೇಲ್ಸ್ ಸ್ಟೋರಿ ಪೂರ ಪಣೊಂದು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗಪ್ಪ ಅಂದ್ರೆ ಇಲ್ಲೇನ ಸೊ ಶೇರ್ ಮಲ್ತಿದ್ದಾನ ಸೊ ಫುಲ್ ವಿಡಿಯೋ ತುಲೆ ಇಷ್ಟನ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಸಪೋರ್ಟ್ ಮಲ್ಪ್ಲಿ ಅಣ್ಣನ ಮೆಹಂದಿದ ವಿಡಿಯೋಗೂ ವೆಲ್ಕಮ್. ಸೊ ಒಂದು ರೂಪೇಶ್ ಅಣ್ಣನ ಮೆಹಂದಿದ ವಿಡಿಯೋ ಸೊ ನೆಕ್ಸ್ಟ್ ಫುಲ್ ಸಾಂಗ್ ಇಪ್ಪನ ಇರ್ತಾವ್ರೆ ಅನ್ನೋ ವಾಯ್ಸ್ ಓವರ್ ಕೊರೊಂದಿಲ್ಲ ದಾದ ಪನೋಡು ಸ್ಟಾರ್ಟಿಂಗ್ ದಾದ ಪನೋಡು ಗೊತ್ತ ಅಂದಿಜ್ಜಿ ಬಿಕಾಸ್ ಆಂಡತ್ತ 2-3 ತಿಂಗಳು ಆಂಡ್ ಮ್ಯಾರೇಜ್ ಪೂರ ಆದರ್ನ ಸೊ ಅಂಚ ಸೊ ಇಂಚ ಡೆಕೋರೇಷನ್ ಮಲ್ದಿತ್ತೇರು ಸೂಪರ್ ಬಾದಿತ್ತು ನಿಂಕ್ ಖುಷಿ ಆಂಡವ ತೂನಗನೆ ಸೊ ಎಂಕ್ಲೊಂಜಿ ಆಜರೆ 7 ಗಂಟೆ ಅನಗ ಪೋದಿತ್ತ ಯಾನ ಮೆಹಂದಿ ದಾನೆ ಪೋಯಿನಿ ದಾಯ್ ಪಂಡ ಆ ಟೈಮ್ ಯಾನ ಬೇಲೆ ಪೋಂದಿತ್ತೆ ಈವ್ನಿಂಗ್ ದ ಬೇಲೆಗ್ ಅಂಚದ್ ಯಾನ ಬೇಗ ಪೋದಿತ್ತಿಜ್ಜಿ ಒಂಜಿ ವಾರಡ್ ದುಂಬು ಪೋದಿತ್ತಿಜ್ಜಿ ಯಾನ ಅಕ್ಲ ಏಪ ಮೆಹಂದಿ ಇತ್ತಿನಾರ್ನ ಆನ್ಯೆ ಪೋತೀನಿ ಸೊ ಅಂಚದ್ ಫಸ್ಟ್ಗ್ ಉಂದು ಕ್ಯಾಮರಾಡ್ ಶೂಟ್ ಮಲ್ತದಿನ ವಿಡಿಯೋ ಸೊ ಐಕ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ದಾಯಪಂಡ ಎನ್ನಡ ಇತ್ತಿನ ಮಿಸ್ ಆತನ ಅಂಚಾದ್ ಸೊ ಅಕ್ಲು ಫ್ಯಾಮಿಲಿದ ಕುಟುಂಬದ ಇಲ್ಲಡೆ ಪೋದು ಬತ್ತದ ಬೊಕ್ಕ ಬತ್ತದ ಮೂಲು ಕೈ ಮುಗಿದು ಬೊಕ್ಕ ಅರಿಶಿಣ ಪಾಡ್ರೆ ಕುಲ್ದಿನಿ ಸೊ ಅಂಚ ಸೊ ಯಾನು ಒಳ್ಳೆ ನಿಕ್ಲಿ ತಿಂಗ್ ಮಲ್ತೊಂದುಪ್ಪರ್ ಯಾನ್ ಪ್ರಾಕ್ಟೀಸ್ ಮಲ್ತಂತೆ ಡ್ಯಾನ್ಸ್ಗೆ ಸೊ ದಾದ ಅಲ್ಪುನಿ ಮಲ್ಪೊಡ ಬರ್ಚ ಒತ್ತಿ ಡ್ಯಾನ್ಸ್ ಮಲ್ಪುನೆ ಇತ್ತಿನತ ಬೊಕೊರ್ತಿ ಯಾರ್ನ ರೂಪೇಶ್ ಅಣ್ಣನ ಮಾಮನ ಮಗಲಿತ್ತಲ್ಲ ಸೊ ಅಲೆಗೊಂತೆ ಪ್ರಾಕ್ಟೀಸ್ ಮಲ್ಪಾಡತ ಅಂಚದ್ ಇಂಕ್ಲು ಪೂರ ರೂಮುಡು ಯಾಲ್ನಲ್ಲ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ ಅಂಚದ್ ಯಾನ್ ನೆಟ್ ಜಾಸ್ತಿ ತೂಯರೆ ತಿಕ್ಕದಿಜ್ಜಿ ಯಾನ್ ತಿಕ್ಕದಿನೇ ಬೊಕ್ಕ ಒಂತೆ ಅರ್ಧ ವಿಡಿಯೋ ಆಯ್ ಬೊಕ್ಕನೆ ಸೊ ಅಂಚಾದ್ ನೆಕ್ಸ್ಟ್ ಡೇ ಶನಿವಾರ ಮೆಹಂದಿ ಇತ್ತೀನಿ ಐತಾರ ಮದಿಮೆ ಇತ್ತೀನಿ ಅಂಚಾದ್ ಶನಿವಾರ ಅವಲೆ ಉಂತುದಿನ ದಾಯಪಂಡ ಪೂರ ಪತೊಂದೆ ಪೋದಿತ್ತಿಂಗ್ ಗಡಿ ಬೊಕ್ಕ ಹಸ್ಬೆಂಡ್ ಬರ್ರೆ ಇತ್ತುನು ಆಂಡಲ ನನ್ನ ಗಡಿ ಅವು ಪತೊಂಬಲ್ಲೆ ಪನ್ಪಿನ ಸರಿ ಅಪ್ಪುಜ್ಜಿ ಪಂದೆ ಪೂರಲ ಪತೊಂಪೋದಿತ್ತಾನ ಸೊ ಇತ್ತೆ ನನ್ನ ಮೆಹಂದಿ ಪೂಜೆ ರೆಡಿ ಆವೊಂದುಂಡು ಸೊ ಒಂದೊಂಜಿ ಶಾಸ್ತ್ರ ಉಪ್ಪುಂಡು ಮಾತೆರ್ನ ನೆಟ್ಲ ಇಂಚ ಶಾಸ್ತ್ರ ಉಪ್ಪುಂಡು ಸೊ ನೆಕ್ಸ್ಟ್ ದಾದ ಅಪ್ಪುಂಡು ತುಕ ಯಾನ್ ತಿಂಕ್ ಮಲ್ತೆ ದಾದ ಪಂಡ ಬಿನ್ನೆರ್ನಕ್ಲು ಪೂರ ಬೈದೆರ್ ಪಂದೆ ಎಂಟ್ರಿ ಆನಗ ಎನ್ನೆ ಬಟ್ ಏರ್ಲ ಬತ್ತಿತ್ತೇಜೆರ್ ಬೊಕೊಂಜಿ 7-8 ಗಂಟೆ ಆನಾಗ ಬಿನ್ನೆ ಗೆಸ್ಟ್ ನಕ್ಲು ಬರ್ರೆ ಸ್ಟಾರ್ಟ್ ಆಯೆರ್ ಸೊ ಮಾತೆರ್ಲ ಕುಲ್ದೇರ್ ದಾಯ ಪಂಡ ರೂಪೇಶ್ ಅಣ್ಣನಕ್ಲು ಫ್ಯಾಮಿಲಿ ರೆಡಿ ಆವೊಂದಿತ್ತೇರು ಬೊಕ್ಕ ಮಸ್ತ್ ಬಿನ್ನೆರ್ನಕ್ಲು ಬತ್ತೇರ್ ಯಾನ್ ಉಲಾಯೆತ್ತೆ ಫಸ್ಟ್ ಉಲಾಯಿ ಹಳದಿ ಪೂಜೆನ ಆಪುಂಡು ಐಟ್ ಬೊಕ್ಕ ಪಿದಾಯಿ ಮೆಹಂದಿ ದೀಪುನ ನೆಟ್ ಉಪ್ಪುಂಡು ಯಾನುಂಡೇನು ಒಂತೆ ಪಾಡು ದಯ ಪಂಡ ಮಸ್ತ್ ಪಾಡ್ರು ಪಂಡಗ ಕಾಪಿ ರೈಟ್ಸ್ ಬರ್ಪುಂಡು ಸಾರಿ ರಿಮೂವ್ ಮಲ್ಪೇರು ಐಕದ್ ಅವು ಅದು ಮೀಪಾಯರ್ಲೆ ತೊಂಪೋಯರು ಸೊ ಬೊಕ್ಕ ರೂಪೇಶ್ ಅಣ್ಣನ ಫ್ರೆಂಡ್ ನಕ್ಲು ಪ್ರಸೇದ್ ತೆತ್ತಿ ಟೊಮೆಟೊ ಕೊಜಪು ಪೂರ ಮೈತೇರು ಪೇರೊಂಜಿ ಬಾಕಿ ದಿತ್ತೇರು ಲಾಸ್ಟ್ಗೆ ಯಾನೆ ಪಂಡೆ ಪೇರೊಂಜಿ ಬಾಕಿ ಉಂಡು ಅವು ಪಾಡ್ದಿಜಾತ ಕೋಲ್ಡ್ ಅಂಡೆ ಬೊಕ ಪೋದು ಫ್ರಿಡ್ಜ್ ಹಿಡ್ದು ಪೇರ್ ಕನತದ್ದು ಅವೆಲ್ಲ ಪಾಡ್ಯೇರು ಮಸ್ತ್ ಜಾಲಿ ಆತುಂಡು ಮೀಪಾಯರ್ನಾಗ ರೂಪೇಶ್ ಅಣ್ಣನ
ಸೊ ಒಂಜಿ ಸೈಡ್ ಅಣ್ಣ ನಮ್ಮಿ ಪೋಂದಿತ್ತೆರ್ ಹಳದಿ ಪೂಜಿದಾದ್ ಕುಡೊಂಜಿ ಸೈಡ್ ಸ್ಟೇಜ್ ಪ್ರೋಗ್ರಾಮ್‌ಗ್ ರೆಡಿ ಆವೊಂದಿತ್ತೆಂಡ್. ಸೊ ಎಂಕ್‌ಲು ಸ್ಟೇಜ್ ಪ್ರೋಗ್ರಾಮ್‌ಗ್ ರೆಡಿ ಮಲ್ಪರೆ ಪೂರ ಸೆಟಪ್ ಮಲ್ತೊಂದಿತ್ತ ಪಂಡ ಪ್ರೈಸ್ ಕೊರ್ಪುನೆತ ಪೂರ ಎನ್ನಡ ಕೊರ್ದಿತ್ತೆರ್ ಅವೆನ್ ಪೂರ ಪ್ರೈಸ್ ಐಕ್ ಪಂದ್ ಪೂರ ರೆಡಿ ಮಲ್ತ್ ದಿಯ ಯಾನ್ ಫುಲ್ ನರ್ವಸ್ ಇತ್ತಿದೆ ಪಂಡ ಫಸ್ಟ್ ಟೈಮ್ ಯಾನ್ ಮೆಹಂದಿಗ್ ಡ್ಯಾನ್ಸ್ ಮಲ್ತೊಂದು ಉಪ್ಪುನಿ. ಸೊ ಮಸ್ತ್ ನರ್ವಸ್ ಮಿತ್ತೆ ತೋಂದಿನಿ. ಒಂದ್ ಸೈಡ್ ಅಣ್ಣಲ್ ಎತ್ತೊಂತೆರ್ ಒಂದ್ ಸೈಡ್ ಅಂಚಿ ಸೈಡ್ ಅಕ್ಕ್ಲು ಎತ್ತೊಂತೆರ್. ಸೊ ಫುಲ್ ರೆಡಿ ಆದ್ ಕುಲ್ದೆತೆ ನನೆಟ್ಟ್ ಗೇಮ್ಸ್ ಎಂಚ ಪೂರ ಗೊಬ್ಬ್ಯ ಪಂದ್ ತುಲಿ. Okay, 1, 2, 3. Yes. ಇದೇನಾ? ಓಕೆ ನನ್ನ ಕಡೆ ಕೊಂಚ ರಿಸಲ್ಟ್ ಬೋರ್ಡ್ ಆಫ್ ಮಾಡಿ. ಓಕೆ ತಿರ್ಗಲಿ ನಿಮಗೆ. ಎಸ್ ನೆಟ್ ಏನೇ ಉದ್ದ ಬಿಜಲಂಡು ಕವಿತಕ್ಕಗೆ ಈ ಮೆಟ್ ಒಂಜಿ ತುಳಿಗೆ ಎಸ್ ತುಳಿ ಇನ್ನಿತ ತೀರ್ಪುಗಾರ ಇರುತ್ತೆ ನಿಖಲು ಮಾತ್ರ ಏನುಂಡು ಎಸ್ ಪಾತೆರಡು ನಿಖಲು ಏನು ಓಕೆ ನಂಗೆ ತೋರ ನಂಗೆ ಉದ್ದ ಕೂಡ ಎಸ್ ಕವಿತಕ್ಕ ಓಕೆ ಕವಿತಕ್ಕ ಗೊತ್ತಿದೆ ಬಂದಾಗ ಗೊತ್ತಿದೆ ಮೊನ್ನೆ ಎಸ್ ಓಕೆ ಏನು ಗೊತ್ತಾರೆ ಪೃಥ್ವಿತಾ ಉದ್ವಿತಾ ಒಬ್ಬ ಯಾವಾರ 4 సార్లు ఏనాడు కుదరగత చూడంట షాల్ట్ నుంచి అందజాపు టీచర్ నగలేకి ఓకే మీరు విన్నాದ್ರೆ ಜೋರನ ಕ್ಲಾಸ್ ಬರೋರಾ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಚಂದ್ರಶೇಖರ್ ಅಣ್ಣ ಹೊರ ವೇದಿಕೆ ಒಂದು ಗಿಫ್ಟ್ ಕೊಡೋದಕ್ಕೆ ಏನಂದಲ್ಲ ಪ್ಲೀಸ್ ಚಂದ್ರಶೇಖರ್ ಅಣ್ಣ ಅಂತೆ ಒಂದು ಗೇಮ್ ಹೋಗುದು ಹೋಗುವ ಬೇಲೆ ಯಾಪಲ ಪುನಕ ಗೊಬ್ಬರ ಯಾಪಲ ದಿಕ್ಕು ನಂಗೆ ಏಜಾತೆ ಓಕೆ ಮೂಳು ಇದ್ನೇ ನಾನು ಏರು ಬರೋ ವೇದಿಕೆ ಬರಡು ಅನು ಬರಡುಗೆ ಬೇತೇರು ಬರಡು ವೈಶು ಇರ್ಲ ಬರಡುಗೆ ಬಾರಿ ಬೇಡಿಕೆ ಹೊರಡುಲ್ಲಾರ ಎಸ್ ಬೇತೇರು ಮೀನಾಕ್ಷಿ ಅಕ್ಕ ಬಲೆ ಎಸ್ ಬಲೆ ಅಕ್ಕ ಸುಶೀಲಕ್ಕ ಇರ್ಲ ಬರಡುಗೆ ಏನೊಂದುಲ್ಲೇರು ಅಟನೆ ಮಲ್ತೊಂದುಲ್ಲೇರು ಇರು ಬರಡೆ ಎಸ್ ಸುಶೀಲಕ್ಕ ಬಲೆ ಮಕ್ಕಳು ಬಿಳಪುನ ಬತ್ತೆ ನಮ್ಮದೇ ಹೋಯ್ತು ಬೇತೆ ಅಕ್ಕ ಯಾವ ಆತ್ಮಲ್ಲ ಯಾವ ಎಸ್ ಅವಳಿಂದ ಗಂಟು ಬರಲಿ ಮಸ್ತ್ ಸುಧಾರಿಕೆ ಇಡಲ್ಲ ನಂದಲ್ಲಿ ಗೇಮ್ ಸುಟ್ಲಾರೆ ಕಲ್ತ ಬೇಲೆದ ಮಂಡೆ ವೆಚ್ಚ ಓಕೆ ಇತ್ತೇನು ನಂಗೆ ಮಂಡೆ ಬರೋದು ಆತ ಗೇಮ್ಸ್ ಆದಿಪ್ಪು ಅಂತ ಎಸ್ ಓಕೆ ಬರೆಯರೆ ಪೆನ್ ಕೊರ್ಲೆ ಮಕ್ಕಳು ಎಸ್ ಮಿಕ್ಲ ಬರೋದಿಲ್ಲ ರೀ ಅಕ್ಲೆ ಸಿಗ್ನೇಚರ್ ಮಾಡಿದ್ರೆ ಹೆಲ್ಪ್ ಮಾಡ್ಬಿಡಿ ಆತಿ ಎಸ್ ಮಲ್ಲ ಮಲ್ಲ ಸೆಲೆಬ್ರಿಟಿ ಆಡೋದು ಹೋಗಲ್ಲ ಇರ್ಬೋದು ಬೆಲ್ಲಿನ ಪುಡಪರದಲ್ಲಿ ಹೈಯೆಸ್ಟ್ ಸಿಗ್ನೇಚರ್ ಗೆತ ನೋಡು ಬೆಲ್ ನೋಡು ಹಾ ಹಾ ಅನ್ನಪ್ಪನ ಜೋರನೆ ಕ್ಲಾಸ್ ಬರೋದು ಮಾತಿರಲ್ಲ 26 ಸಿಗ್ನೇಚರ್ ಕಲೆಕ್ಟ್ ಮಾಡಿ ಥ್ಯಾಂಕ್ ಯು ಕಂಗ್ರಾಸ್ ಓಕೆ ಬಾಕಿ ಬಂದು ಗೋಪಿನಾಕರು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅಣ್ಣ ಬರೋಬ್ಬರ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬರ್ತದ್ದು ಪಾರ್ಟಿಸಿಪೇಟ್ ಮತ್ತೊಂದು ಗಿಫ್ಟ್ ವಿನ್ನರ್ ಆಗ್ತಾರೆ ಜೋರನೆ ಕ್ಲಾಸ್ ಬರೋದು ಮೇರೆಗೆ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ
ಬುದ್ಧಿನ ಮಸ್ತ್ ಜಾಲಿ ಆತುಂಡು ಪ್ರೈಸ್ ಬರ್ಪುಂಡು ಐತ ಅವು ನೆಕ್ಸ್ಟ್ ಬಟ್ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ತುದು ಒಂಜಿ ಜಾಲಿ ಆಪುಂಡು ಮಾತ್ರ ಪ್ರೈಸ್ ತಿಕ್ಕೊಡು ಪಂಡ ಗೊಬ್ಬರ ಬಲ್ಲಿ ಗೇಮ್ ಗೊಬ್ಬರ ಬಲ್ಲಿ ನಮ ಎಂಜಾಯ್ ಮಲ್ಪರೆ ಗೇಮ್ ಗೊಬ್ಬೊಡು ಸೊ ಮಸ್ತ್ ಎಂಜಾಯ್ ಮಲ್ತ ಸೊ ನೆಕ್ಸ್ಟ್ ಏನ ಡ್ಯಾನ್ಸ್ ಎಲ್ಲ ಇತ್ತುಂಡು ಅವು ಆಲ್ರೆಡಿ ಅನ್ ಫುಲ್ ವೀಡಿಯೋ ಪಾಡ್ದೆ ಅನ್ನು ಸೊ ಮಸ್ತ್ ನರ್ವಸ್ ಇಡುತ್ತೆ ಬೊಕ್ಕ ಲಾಸ್ಟ್ ಗಾನ ಬರ್ಸವರೆ ಸ್ಟಾರ್ಟ್ ಆಂಡ್ ಅಡ್ ದುಂಬು ಬರ್ಸವರ ಬತ್ತದು ಪೋಂಡು ಬೊಕ್ಕ ಅಣ್ಣಡ ಕೇಂಡೆ ದಾದ ಅನ್ಪುನಿ ಎಂತ ಡ್ಯಾನ್ಸ್ ಮಲ್ಪರೆ ಪೋಂಡ ಲೇಟ್ ಆಪುಂಡ ದಾದಾನ ಅಂಚ ಪುರ ಆಂಡ್ ಮ್ಯಾರೇಜ್ ಇದ್ದಾನೆ ಮಲ್ಪೋಡ ಡ್ಯಾನ್ಸ್ ಪುರ ಕೇನೊಂದು ಫುಲ್ ಯಾನ್ ಐತ ನರ್ವಸ್ ಇಡೆತ್ತೆ ದಾದ ಅನ್ಪುಂಡು ಡ್ಯಾನ್ಸ್ ದ ಪಂದ್ ಸೊ ಬೊಕ್ಕ ಎಂಚಲ ಡ್ಯಾನ್ಸ್ ಒಂಜಿ ಮಲ್ತ್ ಮುಗಿತೆ ಬೊಕ್ಕ ನನ ಉಂದು ಮದ್ರೆಂಗಿದ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ ಒಂತೆ ಪೂರ್ತಿ ಆಂಡ್ ಬೊಕ್ಕ ಬರ್ಸ ಜೋರ್ ಬತ್ತುಂಡು ದಾದ ಅಲ್ಪುನಿಂದಾಜಿ ಶೀಟ್ ಪಾಡ್ದುಂಡ ನನ ಎಡ್ಡೆ ಆತು ಬೊಕ್ಕ ಪೂರ ಉಲಾಯಿ ಪೋದುಂತಿನಿ ಬರ್ಸ ತೂಲೆ ಪನಿ ಪನಿ ಬರೋಂದುಂಡು ಬೊಕ್ಕ ಬೊಕ್ಕ ಜೋರ್ ಬರ್ಸ ಬತ್ತುಂಡು ಸೊ ಫುಲ್ ಪ್ರೋಗ್ರಾಮೇ ಒಂಥರ ಬೇಜಾರ್ ಆಂಡ್ ಬರ್ಸ ಬತ್ತುಂಡತ ದಾದ ಅನ್ಪುನಿನ್ ಬೊಕ್ಕ ಉಲಾಯಿ ಕುಲ್ದೆ ಮೆಹಂದಿ ಪ್ರೋಗ್ರಾಮ್ ಕಂಟಿನ್ಯೂ ಮಲ್ತಿನಿ ಸೊ ಇಂಚ ಇತ್ತು ನನ್ನನ ಮೆಹಂದಿದ ದಿನ ಸೊ ಫುಲ್ ಜಾಲಿ ಆದಿತ್ತುಂಡು ಒಂಜಿ ಮೇಟ್ ಬರ್ಸ ಒಂಜಿ ಮೇಟ್ ಜಾಲಿ ಒಂಜಿ ಮೇಟ್ ನರ್ವಸ್ ಟೆನ್ಷನ್ ಪೂರ ಮಿಕ್ಸ್ ಆದಿತ್ತು ಎಂಕ್ಲೆಗ್ ಸೊ ಎಂಚಲ ಮೆಹಂದಿದ ಒಂಜಿ ಪ್ರೋಗ್ರಾಮ್ ಎಡ್ಡೆ ಡಾಂಡ್ ಮದಿ ಮೇಲೆ ಶೋಕ್ ಡಾಂಡ್ ಪೊರ್ಲು ಡಾಂಡ್ ಇತ್ತೆ 3-4 months ಲಾಂಡ್ ಮ್ಯಾರೇಜ್ ಪೂರ ಆದ್ ಇತ್ತು ವೀಡಿಯೋ ಪಾಡೊಂದುಲ್ಲೆ ಸೊ ಇಂಚ ಇತ್ತನ್ ಪ್ರೋಗ್ರಾಮ್ ಸೊ ಈ ವಿಡಿಯೋ ಪೂರ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ನನ್ನ ಆಯ್ನತ್ತು ಶಾರ್ಟ್ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆದ ಪಂಡ ನನ್ನ ಎಂಕ್ ಲೆಂತ್ ವೀಡಿಯೋ ಪಾಡ್ನ ಡೌಟ್ ಮಸ್ತ್ ಪಾಡ್ರೆ ಆಪುಜ್ಜಿ ವಾರೊಡೊಂಜಿ 2-3 ಬರು ವೀಡಿಯೋಸ್ ಡೈಲಿ ಬರ್ರೆ ಆಪುಜ್ಜಿ ಬಟ್ ಡೈಲಿ ಶಾರ್ಟ್ ವೀಡಿಯೋ ಪೂರ ಪಾಡುವೆನ ಸೊ ದಾಯ ಪಂಡ ನೆಕ್ಸ್ಟ್ ಪೂರ ಪನ್ಪೆದ ಅದಕ್ಕೆ ಪಂದ್ ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.